ಮಾತೆರಿಗ್ಲ ಹ್ಯಾಪಿ ದಿವಾಲಿ. ಎನ್ನ ವ್ಯೂವರ್ಸ್ ನಗಲೆ ಬೊಕ್ಕ ಸಬ್ಸ್ಕ್ರೈಬರ್ ನಗಲಿಗೆ ಹ್ಯಾಪಿ ದಿವಾಲಿ ಪಂದೆ ನೀನಿತ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಎಂಕ್ ಆತೊಂಜಿ ಎಡ್ಡೆ ಡ್ರಾಯಿಂಗ್ ಮಲ್ಪರೆ ಬರ್ಪುಜಿ ಅಂಚದ ರಂಗೋಲಿಲ ಮಸ್ತ್ ಎಡ್ಡೆ ಮಲ್ಪರೆ ಗೊತ್ತುಜ್ಜಿ ಒಂತೊಂತೆ ಕಲ್ದಿನಿ ಅನಿತೆ ರಂಗೋಲಿ ಮಲ್ತೊಂದುಲ್ಲೆ. ಬೊಕ ಎಂಕಲ್ನ ಪಿದಯ್ದ ಸೈಡ್ ಡ್ ಮಲ್ತುಂಡ ಜೋಕುಲು ಬತ್ತ್ ಹಾಲ್ ಮಲ್ಪೆರ್ ಈತ್ ಮೇನತ್ ಬತ್ತ್ ಹಾಲ್ ಮಲ್ತುಂಡ ಬೊಕ ಬೇಜಾರ್ ಆಪುಂಡು ಅಂಚ ದಾನ್ನ ಉಲಾಯಿ ಸೈಡ್ ಡ್ ರಂಗೋಲಿ ಮಲ್ತೊಂದುಲ್ಲೆ ಪಿದಯ್ಡ್ಲ ಮಲ್ದೆ. ಕಂಪ್ಲೀಟ್ ಆಂಡ್ ರಂಗೋಲಿ ಎಂಚ ಆತುಂಡು ಪಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ. ಬೊಕ ಕಲರ್ ಪೂರ ಪಾಡ್ನಗ ಒಂತೆ ಪೊರ್ಲುನೆ ತೋಜೊಂದುಪ್ಪುಂಡು. ಇತ್ತೆ ರಂಗೋಲಿ ಆಂಡ್ ಇತ್ತೆ ಮಂಜೊಲ್ದಿರದ ಗಟ್ಟಿ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ. ಮಸ್ತ್ ಎಡ್ಡೆ ಮಂಜೊಲ್ದಿರೆ ತಿಕ್ಕುದುಂಡು ಮಲ್ಲ ಮಲ್ಲಲ ಉಂಡು. ಕೆಲವು ಐಟ್ ಕಿನ್ನ ಇರೆ ಇತ್ತಿನ ಇಲ್ಲದನೆ ಕಟ್ ಮಲ್ತುದು ದೀತಿನಿ ಕಮ್ಮೆನೆ ಎಡ್ಡೆ ಬರ್ಪುಂಡು. ಬೊಕ ಪಿದಯ್ಡ್ ಕಂದಿನ ಮಂಜೊಲ್ದಿರೆಲ ಮಸ್ತ್ ಎಡ್ಡೆ ಇತ್ತುಂಡು ಕಮ್ಮೆನೆ ಇತ್ತುಂಡು. ಪೋಯಿ ವರ್ಷ ಕಂದಿನ ಚೂರು ಚೇಂಜ್ ಇತ್ತುಂಡು ಐಟ್ ಒಂಚೂರು ಕೈಪೆ ಆವೊಂದಿತ್ತುಂಡು ಗಟ್ಟಿ. ಆಂಡ ಈ ಸರ್ತಿದ ಇರೆ ಮಸ್ತ್ ಎಡ್ಡೆ ಇತ್ತುಂಡು. ಉಂದು ಕಜಾರಿ ಪಾಡ್ದೆ ಕಡೆದ್ ಗಟ್ಟಿ ಮಲ್ಪುನು. ಚೂರು ಗಟ್ಟಿ ಇಲ್ಲ ಈ ಸರ್ತಿ ಬೇಗ ಮಲ್ತೊಂದುಲ್ಲ. ದಾಯೆಗ್ ಪಂಡ ಬೊಕ್ಕ ಬೊಕ್ಕ ತಡ ಆನಗ ಏರ್ಲ ಬರೊಂದಿಪ್ಪುವೆರ್ ಬೊಕ ಅಲ್ ಬೇಲೆ ಪೂರ ಬೇಗ ಬೇಗ ಆಪುಜಿ ಪಂದ್ ಬೇಗನೆ ರೆಡಿ ಮಲ್ತೊಂದಿತ್ತಿನಿ ಗಟ್ಟಿ ಬೇಯರೆಗ್ ಪಂದ್. ನಿಕುಲು ಪೂರ ಏನ ಮಲ್ದರ್ ದಿವಾಲಿಗ್ ಪಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ. ಬೆಲ್ಲ ತರ ಇಂಚ ಮಿಕ್ಸ್ ಮಲ್ತ್ ಪಾಡೊಡು ಅದಗ ಬೆಲ್ಲ ಪೂರ ಉಂದಾಪುಜಿ ಜಿಂಡ ಗಟ್ಟಿಡ್ ನೀರ್ ಆಪುಂಡು ಬೆಲ್ಲ ಬೇಯೊಂದು ಬನ್ನಗ ಪಿದಯಿ ಬರ್ಪುಂಡು ಬೆಲ್ಲದ ನೀರು. ಇಂಚ ಪ್ರೆಸ್ ಮಲ್ತುದು ಬೊಕ ಸೈಡ್ ಪ್ರೆಸ್ ಮಲ್ಪೊಡು ಅದಗ ಗಟ್ಟಿ ಮಸ್ತ್ ಎಡ್ಡೆಲ ಆಪುಂಡು ಬೆಲ್ಲ ಪೂರ ಪಿದಯಿ ಬರ್ಪುಜಿ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು. ಬೇಗ ಬೇಗ ಕೆಲಸ ಅಂಡ ಫಟಾಫಟ್ ರೆಡಿ ಆರೆಗ್ ಆಪುಂಡು. ಅಂಡ ಕೆಲಸ ಬಾಕಿ ಒರಿದಿತ್ತುಂಡ ದಿವಾಲಿಗ್ ಬೊಕ ಚೂರು ರೆಡಿ ಆಕ ಪಂಡ ಆಪುಜಿ ಫಟಾಫಟ್ ಅಂಚ ಬೇಗನೆ ಗಟ್ಟಿ ಮಲ್ಪುಗಂದ್ ರೆಡಿ ಮಲ್ತಿನಿ. ಗಟ್ಟಿ ಪತ್ತದ್ಲಾಂಡ್ ಬೇಯರೆ ದೀಕ ತೊಂದರೆಡ್ ನೀರ್ ದೀತೆನ್ ಬೆಚ್ಚಾವರೆಗ್. ಗಟ್ಟಿ ಬೇಯ್ತಿದ್ಲ ರೆಡಿ ಆಂಡ್ ಎಡ್ಡೆ ಆತುಂಡು ತುಲೆ ಚುರ್ಲ ಅಲ್ಪಲ ಬೆಲ್ಲದ ನೀರು ಒಡ್ಡುದ್ ಲೆಕ್ಕ ಇಜ್ಜಿ ಎಡ್ಡೆ ಆತುಂಡು. ರೆಡಿ ಆಯಿನ ಕೂಡ್ಲೆ ಬೊಕ್ಕ ಪೂರ ಕಟ್ಟುದು ಹಾರ ಮಲ್ತುದು ಅವೆನ್ ಬಾಕಿಲ್ ಪಾಡೊಂದುಲ್ಲಲ್ ಶ್ರೇಯಲ. ಅಲ್ನಲ ಅರ್ಧ ರೆಡಿ ಆತುಂಡು ಕಾಜಿ ಪೂರ ದೀತೊಲ ಅಲ್ ಚ ಪೂರ ರೆಡಿ ಆದ್ ಕುಲ್ದಿನ ಅಲ್ಲ. ಬೊಕ ಯಾನ್ಲ ಪಿದಯ್ಡ್ ಒಂಚೂರು ಬಾಕಿಲ್ದಲ್ಪ ರಂಗೋಲಿ ಪೂರ ಮಲ್ತೆ. ಎಂಕಲ ಬದಿಟ್ ಬಾಲೆಲ ಉಲ್ಲೊಲು ಅಲ್ ಪಕ್ಕ ಬತ್ತ್ ಬೊಕ ಹಾಲ್ ಮಲ್ತ್ ಪಾಡುವಲ್ ಅಂಚ ಪಿದಯ್ ಪೂರ ಜಾಸ್ತಿ ಪೊರ್ತು ರಂಗೋಲಿ ಮಲ್ಪರೆ ಪೋತುಜಿ. ಚೆನ್ನ ಮಾತ್ ಪೊರ್ತು ಮೇನತ್ ಬತ್ತುದು ಹಾಲ್ ಮಲ್ತಿರಡ ಬೇಜಾರ್ ಆಪುಂಡು. ಯಾನ್ ಬತ್ತಿಲ ದೀಪ ಪೂರ ದೀಯೆ ರಂಗೋಲಿ ಪೂರ ಮಲ್ತುದು. ಲೈಟ್ಲ ಪೂರ ಬತ್ತಿ ದೀವರೆಗ್ ರೆಡಿ ಮಲ್ತೊಂದುಲ್ಲೆ. ಪೂರ ರೆಡಿ ಮಲ್ಪನ ಬೊಕ ಎಂಕ್ ಶ್ರೇಯಲ ಒಂತೆ ಹೆಲ್ಪ್ ಮಲ್ತೊಲು. ಇರ್ಲ ಹೆಲ್ಪ್ ಮಲ್ಪರೆ ಇತ್ತಿನ ಪಕ್ಕ ಪಕ್ಕ ಆಪುಂಡು ಕೆಲಸ ಇಜ್ಜಿನ ಒಂತೆ ಟೈಮ್ ತಾಗುಂಡು ನಮಕ್. ಪೂರ ಬತ್ತಿ ಪತ್ತಾದ್ ಪೂರ ರೆಡಿ ಮಲ್ತ ಎಂಕುಲು ಇರ್ವೆರ್. ಬೊಕ ಅಕ್ಕ ಪಂಡೊಲಿ ಯಾನ್ ವಿಡಿಯೋ ಮಲ್ಪೆ ನಿಕುಲು ಪೂರ ರೆಡಿ ಮಲ್ಪುಲೆ ಪಂದ್. ಯಾನ್ ಎಲ್ಲೋ ಸಾರಿ ಪಾಡ್ದೆ ಬೊಕ ರೆಡ್ ಕಲರ್ದ ಕಾಜಿ ಪೂರ ದೀತಿನಿ. ಅಂಚನೆ ಶ್ರೇಯ ಬೊಕ ಶ್ರೇಯನ ಮಮ್ಮಿ ಗ್ರೀನ್ ಸಾರಿ ಬೊಕ ಗ್ರೀನ್ ದೀತೆರ್ ಕಾಜಿ. ದಿವಾಲಿ ದಾನಿ ಒಂಜಿ ಪುರ್ಸೊತ್ತು ಮಲ್ತುದಂಚ ರೆಡಿ ಆದ್ ಕುಲ್ಲುನು ಬೇತೆ ಪರ್ಬಗ್ ಪೂರ ನಮಕ್ ಆತ್ ಇಂಟ್ರೆಸ್ಟ್ ಲೆಪ್ಪುಜಿ ರೆಡಿ ಆತಿನಿ. ಬೊಕ ಎಂಕ್ ಎಂಚ ತೋಜುಂಡು ಪಂದ್ ಕಮೆಂಟ್ ಮಲ್ಪುಲೆ ಎನ್ನ ಸಾರಿ. ಲೈಟ್ ಪೂರ ಪಾಡ್ದಲ ಆತುಂಡು. ಬೊಕ್ಕ ತುಳಸಿಗ್ ಒಂಜಿ ಬತ್ತಿ ದೀಕಂದ್ ಶೇಡ ಪಂಡೆ ತುಳಸಿ ಬತ್ತಿ ದೀಲ ಪಂದ್ ಅಂಚ ತುಳಸಿಗ್ ಬತ್ತಿ ದೀಯೊಲು. ಯಾನ್ಲ ಇಂಚಿಡ್ ಪ್ರತಿ ವರ್ಷಲ ದೀಪಿ ಲಕ್ಕನೆ ಸ್ಪೆಷಲ್ ದಾಲ ಇಜ್ಜಿ ಆಂಡಲ ನಿಗಲೊಟ್ಟು ಒಂಜಿ ಶೇರ್ ಮಲ್ಪುಗ ಪಂದ್ ಮನಸಾದ್ ಯಾನ್ ಇನಿ ವಿಡಿಯೋ ಮಲ್ತೊಂದುಲ್ಲೆ. ಬೊಕ್ಕ ಮಸ್ತ್ ಎಂಕ್ ಅರ್ಧ ಖುಷಿಲ ಉಂಡು ದಿವಾಲಿ ಪಂದ್, ಅರ್ಧ ಬೇಜಾರ್ಲ ಉಂಡು ಎಂಕ್. ಆತೊಂಜಿ ಉಂದಿಜ್ಜಿ ಮನಸ್ಸುಗ್ ಆತ್ ಉಂದು ಪಂಡ ಖುಷಿ ಇಜ್ಜಿ ಎಂಕ್. ಪರ್ಬ ಬತ್ತಿನ ಒಂಜಿ ಖುಷಿಟ್ ಇಪ್ಪೊಡು ಪಂದ್ ಖುಷಿ ಆತೆ ಮಸ್ತ್ ಬೇಜಾರ್ ಆವೊಂದುಂಡು ಎಂಕ್. ಪೂಜೆಲ ಬೇಗ ಮಲ್ತ ಎಂಕುಲು ದಾಯೆ ಟೈಮ್ ದೌಲಾಡ್ ಪೂಜೆ ಮಲ್ಪೊಡು ಪಂಡೆರ್. ಎನ್ನ ಪೂರ ಕೆಲಸ ಆನಗಲ ಅಂಚ ಪೂಜೆದ ವಿಡಿಯೋ ಮಲ್ತಿಜೆನ್. ಪಟಾಪಟ್ ಆರತಿ ಪೂರ ಮಲ್ತುದಿತ್ತೆ ಪೂಜೆ ಆದ್ ಕುಲ್ಲುದಿನಿ. ದೇವೆರ್ನ ಮಂಟಪಗ್ಲ ಅಂಚ ಪೂರ ಪಾಡ್ದ್ ರೆಡಿ ಮಲ್ತಿನಿ. ಬೊಕ್ಕ ಎಂಕಲ್ನ ಬದಿತ ಗುಲ್ಲ ಪೂರ ಬರೊಂದಿಪ್ಪೆರ್ ದಿವಾಳಿದಾನಿ ಮಾತೆರ್ಲ ಒರಿಯನಿಲ್ಲ ಒರಿ ಬರ್ಪೆರ್. ಅಂಚಾದ್ ನಮಲ ಅಗ್ಲ್ ಬರ್ಪಿನ ಪೊರ್ತುಗು ಬೇಲೆ ಪಂದ್ ಕುಲ್ಲೊಂಡ ಆಪುಜಿ ಒಂಚೂರು ರಗಡ್ ಪಾತೆರೊಡು ಆಪುಂಡು. ನಮಲ ಬೇತೆಗಳಿಲ್ಲ ಪೋಡಾಪುಂಡು ದಿವಾಳಿ ವಿಶ್ ಮಲ್ಪರೆ. ಅಂಚ ಬೇಗ ಬೇಗ ಕೆಲಸ ಆಂಡ ಖುಷಿ ಆಪುಂಡು. ಇನಿ ಎನ್ನ ಶ್ರೇಯಲ ಸೀರೆ ತುತುದೊಲು ಬೊಕ ಅಲ್ನ ಮಮ್ಮಿಲ ಅಲ್ಲ ಒಟ್ಟು ಕುದೊಂದೆಲು ತೂಲೆ ನಿಕುಲು ಕುದೊಂದಿನ. ಶ್ರೇಯಾ ಹ್ಯಾಪಿ ದಿವಾಲಿ ಪನ್ಲೆ ಎನ್ನ ವ್ಯೂವರ್ಸ್ ನೆಗಲೆ ಪೂರ. ಹ್ಯಾಪಿ ದಿವಾಲಿ, ಶುಭ ದೀಪಾವಳಿ. ಓ ಮೊಲ್ಲ ಹಿಂದಿಡುಂಡು ಬೊಕ ಶ್ರೇಯನ ಒಂಜಿ ಚೇಂಜಸ್ ತೂಲೆ ನಿಗಲೆರಿಗ್ಲ ಗೊತ್ತಾಂಡ ಏನೊಂದು. ಶ್ರೇಯನ ಕೂಲಿದ ಬ್ರೇಸಸ್ ದೇದುಂಡು ಒಂಚೂರು ಚೇಂಜ್ ತೋಜೊಂದುಲ್ಲಲ್ಲ ಚೂರು ಮಿತ್ತು ಮಲ್ಪ ಮೋನೆ. ಬೊಕ್ಕ ಎನ್ನ ದಿವಾಲಿದ ಪೂರ ರೆಸಿಪಿ ತೂಲೆ ಏನ ಪೂರ ಮಲ್ದೆ ಅಂದ್ ಚಕ್ಲಿ ಬೊಕ್ಕ ನಾನ್ಕಟೆ ರೆಸಿಪಿ ಯಾನ್ ಶೇರ್ ಮಲ್ದೆ ಇರ್ಲ ತೂತು ಜರಾಂಡ ತೂಲೆ. ಯಾನ್ ಈ ಸರ್ತಿ ಕರಂಜಿ ಮಲ್ದಿಜಿ ಮಸ್ತ್ ಎಂಕ್ ತಾಕಪುಂಡು ಬೆರಿಬೇನೆ ಉಂಡು ಮಸ್ತ್ ಟೈಮ್ ತಾಗು ಮಲ್ದಿಜಿ. ಬೇಸನ್ ಲಡ್ಡು ಬೊಕ್ಕ ರವೆ ಲಡ್ಡು ಸ್ವೀಟ್ ಪೂರ ಮಲ್ತೆ. ಅಂಚನೆ ಆತ್ ಎಂಕಲ್ನ ರೆಡಿ ಆದ್ ಪೂರ ಬೇಲೆ ಆನಗ ಎಂಚಿನ ಅನಿತಕ್ಕ ಪ್ರಿಯಾ ಪೂರ ಬತ್ತೆರ್ ದಿವಾಲಿ ವಿಶ್ ಮಲ್ಪರೆಗ್. ನಿಗಲ ಬಾರಿ ಲವ್ ಉಂಡು. ದಾನಿ ಮನಿ ಪೂಜಾರಿ ಏ ತಿಂದ್ರ ಕಂತ ಕೊರಿಯ ಟೇಬಲ್ ಉಂಡು. ಕೊರ್ಪೆ ಕೊರ್ಪೆ ಕನ್ಪ ಕನ್ಪ ಹಾ ಬರ ಇಲ್ಲ ಫೋಟೋ ಪೂರ ಕಲಿಕ ಹೋಗ ಅಂತ ಅಂತೆ. ಗಟ್ಟಿ ಕೊರ್ನೆಕ್ ಅನಿತಕ್ಕ ಪಂಡೆರ್ ಗಟ್ಟಿ ಬೊಡ್ಚಿ ಎಂಕುಲು ಇಲ್ಲಡ್ ಮಲ್ದ ಅಗುಲ್ಲ ಮಲ್ದೆರ್. ನಮನ ಇಲ್ಲದ ಸಾರಿ ನಮನ ಇಲ್ಲದಗುಲ ನಮ್ಮ ಇಲ್ಲಡ್ ಎಂಚ ಮಲ್ಪ ಅಂಚನೆ ನಮ್ಮನ ಊರ್ದಗುಲು ಮಾತೆರ್ಲ ಗಟ್ಟಿ ಮಲ್ಪುವೆರ್ ಮಂಜೊಲ್ದಿರುತ್ತ ಅಂಚ ಅಗುಲು ಪಂಡ್ರೆ ಎಂಕುಲು ಗಟ್ಟಿ ಬೊಡ್ಚಿ ಪಂದ್ ಎಂಕುಲು ಸ್ವೀಟ್ ಪೂರ ಕೊರಿಯ ಬತ್ತಿನಗಲೆಗ್. ಬೊಡ್ಚಿ ಬೊಡ್ಚಿ ಇಜ್ಜಿ ಇಜ್ಜಿ ಜೋಕುಲ್ಲ ಕುಲ್ಲೆ ಜೋಕುಲೆ. ಜೋಕ್ಲೆಗ್ಲ ಹಲ್ದಿ ಕುಂಕುಮ ತಾಕತ್ ಬೊಕ್ಕ ಎಂಕಲ್ನ ಬಿಲ್ಡಿಂಗ್ ಮಹಾರಾಷ್ಟ್ರನ್ ಉಲ್ಲೆರ್ ಮಸ್ತ್ ಅಗುಲ್ಲ ಲೆಪ್ಪುವೆರ್ ಹಲ್ದಿ ಕುಂಕುಮ ತಾಗರೆ ಅಗುಲ್ಲ ನಮ್ಮ ಇಲ್ಲ ಬರ್ಪೆರ್. ಯಾನ್ ಪೂರ ವಿಡಿಯೋ ಮಲ್ದಿಜಿ ಕೆಲವರಿಗೆ ಇಷ್ಟ ಆಪುಜಿ ಕೆಲವರು ಮಲ್ಪುಲೆ ಪನ್ಪೆರ್ ಅಂಚಾದ್ ಯಾನ್ ಅಕಲ್ನ ವಿಡಿಯೋ ಮಲ್ದಿಜಿ. ನಮ್ಮ ಇಲ್ಲಗ್ಲ ಬರ್ಪೆರ್ ಬೇತೆ ಅಗುಲ್ಲ. ಎಂಕಲೆಗ್ ಅಂಟಿನ ಇಲ್ಲಗ್ಲ ಪೋರಿತ್ತುಂಡು ಅದು ಪಕ್ಕ ಪಕ್ಕ ಮಕ್ಕಳಿಗೆಲ್ಲ ಹಲ್ದಿ ಕುಂಕುಮ ತಾಗ ಅದು ಬದಿ ತಕಲಿ ಇಲ್ಲ ಪೂರ ಪೋದು ಬತ್ತ್ ಬಂದು ಪಟ ಪಟ ಕೆಲಸ ಮಲ್ತೊಂದಿತ್ತ. इधर देख, हाँ बहुत सुंदर दिख रही है. हाँ? ಇತ್ತೆ ಅಂಟಿ ನಡೆಗೆ ಬತ್ತೆ ಎಂಕಲ್ನ ಬಿಲ್ಡಿಂಗ್ ಹಲ್ದಿ ಕುಂಕುಮ ತಾಗ ಅಂಟಿ ನಡೆ ಬತ್ತೆ. ಉಲ್ಲ ಅಂಟಿನಲ್ಪ ರಂಗೋಲಿ ಪೂರ ಮಸ್ತ್ ಎಡ್ಡೆ ಮಲ್ದಿದೆ ಎಂಚ ಮಲ್ದಿರ್ ದೋಜ ಬಂದಿದೆ. ನೆಟ್ ಒಂಜಿ ಫ್ಲೋರ್ಡ್ ಐನ್ ರೂಮ್ ಉಂಡು. ಐನ್ ರೂಮ್ದ ಐನ್ ಟೈಪ್ಡ್ ರಂಗೋಲಿ ಮಲ್ದೆರ್. ಮಸ್ತ್ ಶೋಕ್ ಆತುಂಡು ಉಂದು ರಂಗೋಲಿ ಮಲ್ದಿನಲ. ಇತ್ತೆ ಆಂಟಿನ ಇಲ್ಲದೆಲ್ಲ ಪೋಯಿ ಆಂಟಿನ ಏರ್ ಉಲ್ಲೆರ್ ಉಂದು ತೋಜಾವೆನ್. ಆನಿ ತಕ್ಕನ ಅಣ್ಣೆಲ ಬೈದಿತ್ತೆರ್. ಬೊಕ ಎಂಕಲ ತಕ್ಷು ಕಿನ್ಯ ಬಾಲೆ ನೈಶುನ ಮೆಗ್ಗೆ ಎಂಕುಲು ಅಂಟಿನಡೆ ಪೋದು ಹಿರಿಯರ್ನ ಒಂಜಿ ಆಶೀರ್ವಾದ ಬೋಡು. ನಮ್ಮನ ಅಮ್ಮನ ಗುಲ್ಕೈತಲಿ ಇತ್ತೆರ್ಡ ಅಗಲಗೆತುನು ಎನ್ನ ದೊಡ್ಡಮ್ಮ ಉಲ್ಲೆರ್ ಅಂಡ್ ನೆಕ್ಸ್ಟ್ ಅರ್ನ ಇಲ್ಲಗ್ಲ ಪೋರೆ ಉಂಡು ಎಂಕ್. ಉಂದು ಎನ್ನ ಫ್ರೆಂಡ್ ನಿಕುಲು ತೂತರ್ ದುಂಬುದ ವಿಡಿಯೋಡ್ಲ. ಅರ್ನ ಅಂಟಿನ ಇಲ್ಲದೆ ಅಪೋಸಿಟ್ ಸೈಡ್ ಉಂಡು ಅಡೆಗ್ಲ ಪೋದು ಬತ್ತ ಎಂಕುಲು. ಬೊಕ ನಮ್ಮ ಬಿಲ್ಡಿಂಗ್ ಡೇ ಒಂಜಿ ಹುಡ್ದಾರ್ ಉಲ್ಲೆರ್ ಅರೆಗ್ಲ ತಿಕ್ಕದ್ ಬರ್ಪ ದಿವಾಳಿದಾನಿ. ಬೊಕ ಅರ್ನ ಮಗಲ್ಲ ರಂಗೋಲಿ ಮಲ್ದಿನಿ ಎನ್ನನ್ ಉಂದು ಮಲ್ದಿತ್ತೆ. ಅಂಚನೆ ನೆಕ್ಸ್ಟ್ ಐತ ದುಂಬುದ ದಿನ ಎನ್ನ ಬರ್ತ್ಡೇ ಲ ಇತ್ತುಂಡು 23 ಗ್. ಬರ್ತ್ಡೇಗ್ ಯಾನೆ ಕೇಕ್ ಮಲ್ದಿನಿ ಅವ್ಲ ನಿಕಲ್ನ ಒಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಬರ್ತ್ಡೇ ದಲ ಜಾಸ್ತಿ ಉಂದು ಸೆಲೆಬ್ರೇಟ್ ಇತ್ತು ಜನ ಖಾಲಿ ಒಂಜಿ ಕೇಕ್ ಮಲ್ದಿನಿ ಅವ್ಲ ಜೋಕುಲು ಮಲ್ಪುಲೆ ಪನ್ನೆ ತೂದು ಮಲ್ದಿನಿ ಇಂಕಾತ್ ಇಷ್ಟತ್ ಸೆಲೆಬ್ರೇಟ್ ಮಲ್ಪುನು ಪಂದ್ ಜೋಕುಲು ಕೇಕ್ ಮಲ್ಪುಲೆ ಮಲ್ಪುಲೆ ಪಂದ್ ಕೇಕ್ ಮಲ್ತುದು ಕಟ್ Happy ಮಲ್ದಿನಿ. birthday, dear Chikama. Happy birthday to you. May God bless you. God bless you. Happy birthday, dear Chikama. ಯಾನ್ ದಿವಾಳಿ ದಾನಿ ಸ್ಪೆಷಲ್ ಪಂದ್ ಪನ್ನೀರ್ ಗ್ರೇವಿ ಬೊಕ್ಕ ಗೀ ರೈಸ್ ಮಲ್ದೆ. ಅವೆನ್ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಗೀ ರೈಸ್ ರೆಸಿಪಿ ಲ ದುಂಬು ಪಾಡ್ದೆ. ಬೊಕ್ಕ ನಿನಿ ಮಲ್ದಿನ ಗೀ ರೈಸ್ ಲ ಮಸ್ತ್ ಎಡ್ಡೆ ಆದಿತ್ತುಂಡು. ಮಸ್ತ್ ಎಡ್ಡೆ ಪೊಡಿ ಪೊಡಿ ಆದ್ ಬೈದುಂಡು ಲಾಯ್ಕ್ ಆತುಂಡು ಗೀ ರೈಸ್. ಇತ್ತೆ ವಣಸ್ ರಡ್ಡ್ ಮಲ್ಪುಗ ಪಂದ್ ಪಾಡ್ದಿಲಕಂತ ವಣಸ್ ಕುಲ್ದಿನಿ. ಇತ್ತೆ ದಿವಾಲಿಗ್ ಮಾತ ಕಡೆಗ್ಲ ಪೋದು ಇಲ್ಲಗ್ ಬತ್ತ ಮಸ್ತ್ ಗಮ್ಮತ್ ಆಂಡ್. ಅಂಚ ಎನ್ನ ಒಂದು ವಿಡಿಯೋ ಇಷ್ಟ ಆಂಡ ನಿಕಲೆಗ್ ಒಂಜಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.